ಬಂಗುಡೆದು ಇದೆಲ್ಲ ಉಂಟು ಎಂತದು ಲೇಡಿ ಕೋಸಂಡ್ ಎಲ್ಪ ಜನ ಒಳ್ಳೆ ನಂಚಿಂಚಿ ಲೇಡಿ ಕೋಸಂಡ್ ಮೋಕ್ಷಿತ ಇತ್ತ ಇತ್ತೋರ್ತಿ ಇತ್ತಿದ್ರೆ ಮರೆ ಬೆಜ್ಜು ಒಂದು ಇತ್ತಿದ್ದಾರೆ ಮರೆ Deton, deton. Ang natin. Taas, barpila ka malpili. Hi, welcome to Manish Shetty vlogs. ನಮಸ್ಕಾರ. ಮೀದಾದ ಬತ್ತದ ಇಂಚ ಕುಜಲ್ ಕಟ್ಟೋಡಿಗೆ ದಯಪನಗ ನೀರು ಮಾತು ಒಯ್ತೊಂಡಿಗೆ ಕುಜಲ್ದ ಅದೇ ಕಾಮನ ಬಿಲ್ಲು ಉಂಟು ಕಾಮನ ಬಿಲ್ಲು ಚಿತ್ರ ಮಾರೆ ಹೇಮಕ್ಕ ಅವರೇ ದಾದೆ ಓ ಒನಸು ಒನಸು ದಾದೆ ಕಜಿಬ್ ದಾದೆ ನೋಡಿ ಬಂಗುಡೆ ಉಂಟು ನಮಗೆ ಇವತ್ತು ಮಾಡಿದವರು ನಾನೇ. ಎಂತೆಲ್ಲ ಹಾಕಿದಿರಿ ಬಂಗುಡೆಗೆ? ಎಲ್ಲ ಸಾಮಾನು ಹಾಕಿದ್ದೆ. ಅದು ಬಂಗುಡೆದು ಇದೆಲ್ಲ ಉಂಟು ಎಂತದು ಎಂತದು ಇದೆಲ್ಲ ಬಂಗುಡೆದು ಕೂಡ ಉಂಟಂತೆ, ಎಲ್ಲ ಸಾಮಾನು ಹಾಕಿದಾರಂತೆ. ಈ ಗಂಗಮ್ಮ ಇದ್ದಾರೆ, ಮಾತಾಡಿಸುವ. ಈಗ ಊಟ ಮಾಡುವಂಥ ಸಮಯ. ಓ ಕಣ್ಣು ಗತ್ತಲೆ ಕಂಗತ್ತಲೆ. ಇಲ್ಲಿ ಬಿಗ್ ಬಾಸ್ ನೋಡ್ತಿದ್ದಾರೆ ಪೂರ. ಬಿಗ್ ಬಾಸ್ ಒಂದು ಲೇರು ಇಂಜೆಕ್ಲಂದೆ ಒಂದಂಚು ಎಂಕಲ ಎರಡಂಚು ಪಾತೆರಡ ಎಂಕಲ ಎಂಕಲ ಮೈನ್ ಪಲ್ಲೆ. ಈಗ ಇವರು ಕಿಟ್ಟು ಅವರೇ, ಲೋಹಿತ್ ಅವರೇ ಜೊತೆ ಇವರಿದ್ದಾರೆ, ಖ್ಯಾತ ದಕ್ಷಿಣ ಕನ್ನಡದ ವಾಗ್ಮಿ ಕಿಟ್ಟು ಪಲ್ಲೆ. ಎಂಚಾಂಡ್ ಇತ್ತೆ ಬಿಗ್ ಬಾಸ್ ಇರ್ ತಗೊಂಡಿಲ್ಲಾರೆ ಎಂಚ ಬಿಗ್ ಬಾಸ್ ಲೈಫ್ ಬೊಕ್ಕ ಇತ್ತೆದ ಲೈಫ್ ಎಂಚುಂಡು ಕಿಟ್ಟು ಅವ್ರ ಪನ್ ಅದು ಫನ್ ಎಂಚ ಹಾಕಲ್ಲ ಲೈಫ್ ಎಂಚ ಪನ್ ಅವು ಎಪ್ಪಲಪ್ಪರಲ್ಲಿ ಅದ ಏರ್ ದೀರ ಮೀಟ್ ಮಲ್ಪಲಿದೆ ಈ ಅಮ್ಮನ ಸುದ್ದಿ ಪುನಿ ಅಮ್ಮಡ ಆತಿರ್ಲೆ ಎಂಚ ಬಂಡೆವ ಎಂಚ ಬಂಡೆ ಪಿದೇವರನ್ನು ಒಂದು ಪೂರ ಮಕ್ಕಳ ಸ್ಕೆಚ್ ನಾನು ಪಿದೆ ಮಾಡ್ರೆ. ಈಗ ನಾಳೆ 9 ಗಂಟೆಗೆ ಕಿಟ್ಟು ಬಿಗ್ ಬಾಸ್ ಬಗ್ಗೆ ದಾದ ಬಂಡಿರು ವೀಕ್ಷಿಸಿ ವಾರೆಂಟ್ ಅಲ್ಲಿ. ಒಂದು ಒಂದು ಆರು ತುಕಾಲಿ ತಂತುನ ಬುಡಿಸಿ ಅಂಚೆನಿದ್ಯಲ್ಲ ಯಾನ್ ದಾಲ ಬಂತಿದ್ದಿ ಒಂದು ಪೂರ ಆಯನೆ ಬಂತೀನಿ. ಏರಲ್ಲ ಕಮೆಂಟ್ ಅಲ್ಲ ಕಮೆಂಟ್ ಮಾಡಿರ್ತೀನಿ ಬೇಕೆ ಮಾಡಲಿ. ಭವ್ಯ ಭವ್ಯ ಅಲ್ಲಿ ಇಂದಿರು ಇಂದಿರು ಮೋಕ್ಷಿತ ಅಲ್ಲಿ ಈ ಮಂಜು ಎಂಕಲ್ಲ ಎಲ್ಮಿಲೇಟ್ ಆತಿನ ಅಂಚಿನ ಪರ್ಸನ್ ಉಳ್ಳೇರಿ ದಾನಿ ಗಂಗಮ್ಮ ಈರ್ ಬಿಗ್ ಬಾಸ್ ಗಲಾಟೆ ಅಂದ ಬಿದೆ ಆಯ್ತೀನಿ ಅದ ದಯ ಗಲಾಟೆ ಅಂತೀನಿ ಊರನಿ ಗಲಾಟೆ ಅಂದರ್ಗೆ ತುಲಿ ಎತ್ತು ಈರ ಅಕ್ಕ ಅವರು ಬಿದೆ ಕಟರ ದೆಕ್ಕೊಂದಿರ್ಲೇರು ಏರ್ನ ಏರು ದೊಡ್ಡಪ್ಪ. ಹಲೋ ಕಿಟುವೆ ಇದೆ ಕಿಟುವೆ ಇದೆ ಎಲ್ಲ ವಾರಂಟ್ ಉಂಡು ವರ್ಮ ಆಂಟಿ. ತುಲೆ ದುಂಬು ಗಾಂಧೀಜಿ ಪುನಗ ಚರಕ ಮಲ್ತೈತೆ ಮೋಲ್ ಚರಕ ಮಲ್ತದು ಮೋಲು ಪುಟ್ಟುನಗನೇ ಬಾರಿ ಬಂಗೋಡು ಪುಟ್ಟುದಿನ ಬಾಲೆ ಲೇಡಿ ಕೋಸಂಡ್ ಎಲ್ಪ ಜನ ಒಳ್ಳೆ ನಂಚಿಂಚಿ ಲೇಡಿ ಕೋಸಂಡ್ ಎಲ್ಪ ಜನ 100 ಜನ ಪಂಡ ಆತು ಪೊರ್ಲು ಮೋಲು ಪುಟ್ಟುನಾಗ ಮೇ 5 ಪೊರ್ಲು 7 ತಿಂಗೊಲ್ದ ಏನ ಮಮ್ಮಿ ಮನ್ಪೆ ಅಮ್ಮ ನಾನು ಓಲ್ ಪುಟ್ಟುದೀನಿ ಬೊಕ ಇಲ್ಲಾಡ್ದೆ ಅಂತೀನಿ ನಾನು ಪುಟ್ಟುದೀನಿ ಕಾನ್ಸೆಪ್ಟ್ ಅತಿ ಮೋಲು ಕಿನಿಗೋಲ್ ಬಸ್ ಸ್ಟ್ಯಾಂಡ್ ಮೂಲು ಕಾನ್ಸೆಪ್ಟ್ ಉಂಡು ಬಸ್ ಸ್ಟ್ಯಾಂಡ್ ಅಂಚೂರು ಅಂಚಿ ಕಾನ್ಸೆಪ್ಟ್ ಇಡು ಪುಟ್ಟಿದ್ದೀನಿ ಅಂಚಿಲ್ಲ ಬಾಲೆ ಮೂಲು ಕಾನ್ವೆಂಟ್ ಇಡು ಪುಟ್ಟಿದ್ದೀನಿ ಅವು ಅವೇರು ಅಶೀರ ರಡಿವಾನಿಕೆ ಏನೊಂದುಂಡು ಬೊಕ್ಕ ಎಂಕಲ್ನ ಬೇರುಲೇರು ಯಶಿಕ ಅರು ದಯನಿ ಬರೋದು ಜೀರ ಪಣ್ಣಗ ಇನಿ ಇಂಕೊಂಜಿ ಕಾಲೇಜ್ ಮಹಾವೀರ ಕಾಲೇಜ್ ಒಂಜಿ ದಾದನ ಕಾಂಪಿಟೇಷನ್ಗೆ ಜಡ್ಜ್ ಲೇದಿರು ಏ ಮನ್ಪಂದೆ ಗುಲ್ಲುದಿ ಒಂದು ಪುರದಲ್ಲಿ ಎನ್ನ ಯೂಟ್ಯೂಬ್ ಕಲಂಕ ಒಂದು ಗಂಗಮ್ಮ ಗಂಗಮ್ಮ ಎಂಚಲ್ಲಾರು ದಾದ ಬೇರೆ ಬೇನೆ ಒಂದು ಅಂತಾರೆ ಅವೇ ಮಗೆ ಬತ್ತು ಬೊಂಡಾಗ ಅಂತ ಕೊರ್ನಿ ಇನಿ ಬೇರೆ ಒಂಚೂರು ಬೇರೆ ಬೇನೆ ಇಡಲಿ ದಾನೆ ಬೇರೆ ಬೇನೆ ಬೇರೆ ಬೇರೆ ಒಂದು ತೇತುಂಬೋದು. ಎಲ್ಲ ಬೋಡ ಆಸತ್ರಿ they ಒಂಜಿ ತಿಂಗಳು ಇನ್ನೇ ತಾರೀಖು ಎತ್ತು ಬಿಗ್ ಬಾಸ್ ಶುರುವಾದ, ಬಿಗ್ ಬಾಸ್ ಶುರುವಾದ ಒಂಜಿ ತಿಂಗಳು ಆತಿಜ್ಜಿ. ಬಿಗ್ ಬಾಸ್ ಶುರುವಾದ ದುಮ್ಮೆ ಆಗ್ಬೋದು. ಕ್ಲೀನ್ ನೆನಪುಂಡು ತುಲಿ ಬೊಕ್ಕ ಅವತ್ತಂದೆ ನಿಷೇಧಾದ ಬಣ್ಣದ ಮಾತೆಲ್ಲ ಕೇಳನೆ ಕೋಡೆ ನಿನ್ನ ತುಲೆ ಅವು ಇಂಚ ದೆತ್ತೋಲ್ಲ ಅಮ್ಮೇರು ಸದ್ಯ ಅದು ಎಪ್ಪರಲ್ಲ ಎಪ್ಪಲ ಇಲ್ಲ ಇಲ್ಲ ಬಿದೆ ಇಲ್ಲ ಚಾ ಪರೋಡು ಏಪಲ ಕಾಣೆ ಚಾ ಬರ್ರ ಅಲ್ಲಿ ನೀರು ಪರೋಡು ಕಾಣೆ ನೀರು ಪರದತ್ತಿ ಇತ್ತು. ಏನು ನೇರ ಎನ್ನೊಂದಿಲ್ಲ ಅನ್ನದ ಸೀತೆಗೆ ಅತ್ತಿ ಒಂದು ಐಟ್ ಕೋಡೆ ಅಲ್ ಮೊಲ ಆವ ಇಂಕ್ ಏರು ಸಂಜನ ಕೇರಿ ಭವ್ಯ ಬುರ್ಚಿ ಮೋಕ್ಷಿತ ಅಖಿಲಾಂಡೇಶ್ವರನ ಸೊಸೆ ಏರು ಅಖಿಲಾಂಡೇಶ್ವರಿ ಆಲ್ ಪುದರದ ಮೋಕ್ಷಿತ ಮೋನೆ ಗೊತ್ತಿಲ್ಲ. ಓ ಬೇರೆ ಬರ್ತೀರ ನಮ್ಮ ಇನ್ನಿತ್ತ ಮೈನ್ ಕ್ಯಾಟ್ರಿಂಗ್ ದನಿ ಕಾಲ ಬರ್ತೀರಿ ತುಲಿ ತುಲಿ ಒಂಜಿ ಚಾಲ ಮಾರಿ ಬಿಸ್ಕೆಟ್ಲ ಮೂಲಿ ಏರು ಹುಷಾರು ಪಂದಿನ ಉಳ್ಳಿರು ಅಂದಿ ಆತಮ್ಮ ಪ್ರಶ್ನೆ ಮನ್ಪುಡು ಎಪ್ಪಲ ಇದು ಅಕ್ಕ ಪ್ರಶ್ನೆ ಅನ್ಪುಡು ಮೋಲ್ದಾಲ ಮಲ್ಲ ಸ್ವಾಮಿ ಪೊನ್ನು ಬಾಲ್ಯದ ಲಂಗ ಅಲ್ಲ ಅಲ್ಲಿ ಅಲ್ಲಿ ಬತ್ತ ಹಾಯ್ ಬೆಚ್ಚೋಡು ಆರು ಮನ ತಿನ್ಬೇಕು ಮೇಲೆ ಕಾಣೆಣ್ಣ ಸಾವದ ವೀಡಿಯೋ ಅಂಚ ಇಟ್ಟು ನಮಗೆ ಹ್ಯಾರ್ ದಾದಿ ಚೂರು ಲೇಡಿ ಕೋಚನ್ ಪುಟ್ಟ ಮಂದ ಪುಟ್ಟಿದ್ದೀನಿ ಕೂಡ ಅಂದೆ ಯಾನ ಸುರತ್ ನೆಟ್ ಸುರತ್ಕಲ್ ಇರ್ತದೆ. ಸುರತ್ಕಲ್ ಪೇಂಟೆಡ್ ಪಡ್ಡೆ ಆಯ್ತು ಪಡ್ಡೆ ಆಯ್ತು ನಾನು ಲೇಡಿ ಕೋಚನ್ ಪಡ್ಡೆ ಯಾನಿತ್ತೆ ಪಡ್ಡಾಯಿ ಮಗಿ ಕಡಲ್ದ ಮಗಿ ಅವು ಎಲ್ಲಿ ಪಡ್ಡೆದೆ ಬನ್ನಿ ಅಲ್ಲ ಕಡಲ್ದ ಮಗಿ ರೋಡ್ ಇತ್ತ ಇತ್ತೆ ನೀ ಗೊತ್ತುಜ್ಜಿ ಅವಳು ಮುಲ್ಪಾತೆ ಸ್ರೋತ್ ಕಲ್ಡು ನಮ್ಮ ಮಾರಿ ಬಿಟ್ಟಿ ತಲ್ಪತೆ ಪಡ್ಡೆ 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 ಇತ್ತ ಇತ್ತೋರ್ ಮರೆ ಬೆಜ್ಜ ಒಂದು ಇತ್ತಿದ್ದೆ ಮರೆ ಬೆಜ್ಜ ಆಯ್ತಾ ಕಲ್ಲು ಬೆಜ್ಜ ಎಗರೊಟ್ಟು ಬೇರ್ಲೇರು ನಮ್ಮ ಯಶಿಕಾ ಹಾಲು ತುಲೆ ಅಲ್ಲಿ ಬಂತೀರಿಗೆ ಟೀಚರ್ they ಪಡ್ಡ ಪಡ್ಡೆ ತೂಪೇರು ನಮ್ಮ ಲಾಗ್ ತೂಪೇರು ಕೆಲವರು ವೀಡಿಯೋ ಪನ್ಪೇರು ಸೋತ್ ಕಲ್ದವರು ಪಲ್ಲೆ ಪಡ್ಡೆ ಏರ್ ಮಾತೀರು ನಮ್ಮ ಫ್ರೆಂಡ್ಸ್ ಇತ್ತೀರು ಆಶಕ್ಕ ಆಶಕ್ಕ ದಿನೇಶನ್ನಿ ಪ್ರಕಾಶ್ ಪ್ರಕಾಶ್ ಮರ್ಲಿ ಪಡ್ಡೆ ಪಡ್ಡಾಯಿ ಪಡ್ಡಾಯಿ ಗಂಗೇರು ಸೇರವು ಕುಲಿಯಮ ನಮ್ಮದು ಹುಡುಗಿ ಶಾಲೆಗೆ ಹೊರಟಿದ್ದಾಳೆ. ಹಾಯ್ ಮಾತಾಡಿ, ಈಗ ಮಾತಾಡಿ ಮಾತಾಡಿ. Hello, excuse me. ನೋಡಿ, ನೀವರು ಬಿಗ್ ಬಾಸ್ ನೋಡ್ತಾರೆ. ಹಾಂ ಹೇಳಿ, ಬಿಗ್ ಬಾಸಲ್ಲಿ ಯಾರೆಲ್ಲ ಇದ್ದಾರೆ ಕಂಟೆಸ್ಟೆಂಟ್? ಕನ್ನಡದಲ್ಲಿ ಮಾತಾಡಬೇಕಾಯ್ತಾ? ಹೇಳಿ, ನೀವು ಕನ್ನಡದಲ್ಲಿ ಮಾತಾಡ. Hello hello, excuse me, ಕನ್ನಡದಲ್ಲಿ ಹೆಸರು ಹೇಳಿ ಅವ್ರದ್ದು. Big boss contestant ಹೆಸರು? ಹಾಂ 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 ಬೇತೆ ಹಾಂ ಅಮ್ಮನ ಅಮ್ಮನ ಹಾಂ ಬೊಕ್ಕ ಹಾಂ ಹಾಂ ಬನ್ ಮನುಷ್ಯನ ಬುಡೇದಿ ಹಾಲು ತೂಕಲಿನ ಅಂದು ಬಂದು ಬೇ ಅದೇನಾ ಸುದೀಪ್ ಇರ್ಬೇಕು. ಹಾಂ ಅಂದು ಈ ತೂರ ಹೊಂಡತ ಶಾಲೆದಾಗೆ ಬಂದದೆ ಸ್ವಾತಂತ್ರ್ಯ ಹೋರಾಟಗಾರನ ಪುದರ್ವನ್. ಹಾಂ ಬಿಗ್ ಬಾಸ್ ಆಗಲ್ಲ ಪುದರ್ ಗೊತ್ತು ನಿಕ್? ಹಾಂ ಸ್ವಾತಂತ್ರ್ಯ ಹೋರಾಟಗಾರನ ಪುದರ್ವನ್ ದಾಗಿ ಪೆಟ್ರೋಲ್ ಮಲ್ದಿನಾಗ್ಲು ಗೊತ್ತಿಜ್ಜನಿ ಕೇರಿಂದು ಗಾಂಧೀಜಿ ಒಲ್ಲಿರ್ದಿ ಹಾಂ ಅಂಬೇಡ್ಕರ್ ಇದ್ದಾರೆ ಅಂಬೇಡ್ಕರ್ ಗಾಂಧೀಜಿ ಒಲ್ಲಿರ್ ಗಾಂಧೀಜಿ ಒಲ್ಲಿರ್ದಿ ನಿನ್ನೆಲ್ಲ ಬಿರೋಡಲ್ಲಿ ಹಾಂ ಒಲ್ಲಿರ್ದಿ ಗಾಂಧೀಜಿ ಮಿತ್ತು ಓದ್ತಿರುವ ಮಿತ್ತು ಓದ್ತಿರುವ ಅಂದೆ ಗಾಂಧೀಜಿ ಹಾಂ ಟೂರ್ ಹೋಗ್ತೀರಿ ಮಿತ್ತು ಓದ್ತಿರುವ ಅಲ್ಲಿಗೆ ಬಿಗ್ ಬಾಸ್ ಪೂರ ಗೊತ್ತುಂಟು ಗಾಂಧೀಜಿ ಪೂರ ಗುರ್ತೇಜಿ ಅಲ್ಲಿಗೆ ಅಪ್ಪೆ ಬಾರಿ ಹುಷಾರು ಅಲ್ಲಿ ಅಲ್ಲಿ ಪುಟ್ರು ನನಗೆ ಗ್ರ್ಯಾಜುಯೇಟ್ ಅದ ಈ ಐದು ಗ್ರಾಜುಯೇಟ್ ಅನ ಏರು ನೀ ಹತ್ತು ಬಿಟ್ಟುದಿನ ಗಾಂಧೀಜಿ ಬಿಟ್ಟುದಿನ ಏರು ಗಾಂಧೀಜಿ ತಿಗದಾರ ಗಾಂಧೀಜಿ ಹಾಂ ದಾನೆ ದಾನೆ ತಿಗದಿಜೇರು ಹಾಂ ದಾನೆ ತಿಗದಿಜೇರ್ದಿ ಏ ಪದಿರ್ನಿ ಅಕ್ಟೋಬರ್ ರೆಡ್ಡಿ ಆರು ಹೋರಾಟ ಬಂದಿರು ಹೋರಾಟ ಅಂದ್ ಸ್ವಾತಂತ್ರ್ಯ ಬೇತೆ ಉಪ್ಪಿನ ಸತ್ಯರ್ಗ ಉಪ್ಪುಂಡ ಉಪ್ಪು ಕಣ್ಣ ಪೂರಾಡ್ ಕಲ್ಲು ಉಪ್ಪು ಕಣ್ಣ ಹೋದೆ ಹಾಂ ನಿಕ್ಲೆ ನನ ಬರೋಡ ಓ ಗಾಂಧೀಜಿ ನಿಕ್ ನನ್ನ ಫ್ಯಾಮಿಲಿ ಪೂರ ನನ ಬರೋಡ ಆತಾ ಗಾಂಧೀಜಿನ ಫ್ಯಾಮಿಲಿ ಮನುಷ್ಯನ ಫ್ಯಾಮಿಲಿ ಪೂರ ಸ್ಮೈಲ್ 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 ಬೆಚ್ಚಡೋಲು ಇದೆ ಸ್ಮೈಲ್ ಮೋಲ್ ಸ್ಮೈಲ್ ಓಬೋ ಎಸ್ ಮಾತಾಡೊಂಜಿ ವಿಷಯವನ್ನ ಕೋಡೆ ಬಿಗ್ ಬಾಸ್ ಒಂದಿತ್ತರ ಐತೆ ಐತ ಬಗ್ಗೆ ವಿಷಯ ಪಾತ್ರ ನಿಂತೀನಿ ಅಂಚೆ ಇನ್ನಿ ಅನ್ನಿ ಬೇಗ ಬೇಲಿ ಗೋತಿ ಅಂಚೆ ಪಾತ್ರ ಅಜ್ಜಿ ಎಸ್ ನಮ್ಮ ನೆಕ್ಸ್ಟ್ ಲಾಗಡ್ದಿಕ್ಕ ಬಾಯ್ ಮಾತಾಡಿಗ್ಲ.